ನಾದುನ್ ಮಾರ. ಹಾಂ, ತಪ್ಪಣ್ಣ. Second one. Happy birthday to you. Happy D D D D D D D D. Welcome back to a new vlog. So ನಮಕಿನಿ ನಮ್ಮನೆ ವೀಕ್ ಆಫ್. ಸೊ ಎಂಕ್ ಕಂಟೆಂಟ್ ತಿಕ್ಕೊಂದಿಜ್ಜಿ. ಸೊ ಕಂಟೆಂಟ್ ತಿಕ್ಕನೆ ವೀಕ್ ಆಫ್ ನಮ್ಮ ಮ್ಯಾಗಿ ಮಂತೊಂದುಲ್ಲ. ಮ್ಯಾಗಿ ಮೇ ನಮ್ಮ ಮ್ಯಾಗಿ ಆಂಡ್ ನನ್ನ ತಿನ್ಕ. ಅಂಚನೆ ಅಂಚನೆ ಬಕ್ಕ ಸಿಕ್ಕಗ ನಮ್ಮ ಚಿಕನ್ ಸ್ಪೆಷಾಲಿಟಿ ಅದ ಮಟ್ಟ. ಬಾಯ್ ಬಾಯ್. ನಮ್ಮ ಏನೇ ವೀಕೆಂಡ್ the. So ಅಂಚ ನಮ್ಮ ಕೋರಿ ಸ್ಪೆಷಲ್ ಮಾಡ್ಕೊಡಪ್ಪ ಅಂದಿಲ್ಲ. ತುಕ ಅದಾದ ಪುರ ಆಪಣ ನಮ್ಮ ಟೀಪಲೆ. ನಮ್ಮ ರೂಮು ಬತ್ತಾ ನಂತೆ. This I think ಏರ್ಲ ಹೆಚ್ಚಿರ್ನೆ. ಹ್ಞೂ. ಸೊ ಭರತನಿ ಕುಕಿಂಗ್ ಮಾತಂದೆ. ಸೊ ಮೆಗೆ ಆದದ ಸೆಲ್ಫಿ ಸ್ಟಿಕ್ ಅತ್ತು. ಸಾರಿ, ಒಂದು ಸ್ಟಿಕ್ ಉಂಟು. ಸೊ ಇತ್ತೆ ಯೂಸ್ ಮಾಡ್ಕೊಂಡು. Okay, let's see what happens. ಒಟ್ಟಾರೆ ನರಕ ಇದನ್ನು ಒಂದರ ಸುತ್ತ ನನಗೆ ಓಕೆ ಜಾಸ್ತಿ ಅಂತ ಗೊತ್ತಿತ್ತು. ಹಪ್ಪಿದ ನಾನು ನಿಯರ್ ಕೂತೆ ಬಂದೆ. ಸೊ ఆయన ಮೊರಡಿ ಬರ್ಡೇ ಇತ್ತಂಡ. ಏಪ ಪಂಡ ಮೇ 25ಗೆ. ಸೊ ಯಾವ ಮುಂದಿತ್ತೆ ಆ ಊರು. ಸೊ ಸೆಲೆಬ್ರೇಟ್ ಮಾಡ್ತಾ. ಸೊ ಇತ್ತೆ ಒಂಜಿ ಕೇಕ್ ಕಟ್ಪೆ ಒಂದು ಪೋನುಲ್ಲೆ ದಾಯಪಂಡ ಎಂಕ್ ಡ್ಯೂಟಿಗೆ ಜಾಯ್ನ್ ಆರ್ಬಂಡು 9 ಓ ಕ್ಲಾಕ್. ಸೊ ಮೂಲು ಟೈಮ್ ಆತ 8 ಓ ಕ್ಲಾಕ್. ಸೊ ಪಕ್ಕ ಪೋದು ಕೋರ್ಸ ಪೂರ ತಿಂದು ಬಕ್ಕ ಬರ್ಡೇ ಸೆಲೆಬ್ರೇಷನ್. ಕೇಕ್ కోసం ಬಾರ ಫೋನ್. ಕೋರಿ ಸಾರು ಮಲ್ದಿ ನಮ್ಮ ಭರತಣ್ಣೆ. ಸೊ ನಮ್ಮ ರೊಟ್ಟಿಗೆ ತೊಂದಲ್ಲ ಪಾಡ್ ಸರ್ವ್ ಸರ್ವ್ ಮಲ್ಪು. ಸೊ ನಾವು ಐಡಿಯಾ ಸೊ ಬಾಲ್ಡೆ ಬೇಕು ಬೇಕು ಮಾಡೋದು. ಮೇಂಟೈನ್ ಮಾಡ್ತದೆ. ತನ್ನ ನಮ್ಮ ಕೋರಿ ರೊಟ್ಟಿ ರೆಡಿ ಆತಂಡ. ಸೊ ಎಸ್, let's see. ಗೊತ್ತುಚ್ಚಿನಲ್ಲ. So M camera set ಮಾಡಿದ್ದೆ. ರೆಡಿ ಆತಂಡ ಕೋರಿ ರೊಟ್ಟಿ ದೊಡ್ಡ ತಿನ್ಕ ಭರತಣ್ಣ. ಸೊ ಭರತಣ್ಣ ಫುಲ್ ಪಾಶ್ ಇತ್ತ. ಯಾರು ಬರ್ಸ್ ಬರ್ಪಾರ್ದು ನಮ್ಮ ಪಾತಿನ ಬರಕ್ಕೆ ಏನು ಜೇರು ಟಿಂಗ್ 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 ಟಿಂಗ್. ಸೊ ಫುಲ್ ಪಾಶ್. ಲೇಟ್ ಆಪುಂಡು ಪಗ್ಲೊಂದು. ಆವ ಬೇಗ ಪಾಡ್ ರಸ. ಸೊ ರಸ ಮಲ್ದೆ ಪಾವ ಮಸ್ತ್ ಬಂಗ ಉಂಟು. ನೀರೇ ತೋಚುಂಡು ಆಕ್ಚುಲಿ. ಮಲ್ಲೆ ಮಲ್ದೆ ತಪ್ಪು. ಈ ನಮ್ಮನೆ ರಸ ಅನ್ನದ ನಿಕ್. ಆವ ತಪ್ಪಣ್ಣ. Happy birthday to you. Happy birthday to you. So guys, ಭರತಣ್ಣನ birthday celebration so simple ಆಗಿ. Happy birthday to you. Happy birthday. ಕಡೆಯಿಂದ ಫಾರ್ the first time ಎಂಕು ದುಬೈಡ್ ನಮ್ಮ ರೂಮ್ ಕೋರೇಟ್ ಮಾಡ್ತೀನಿ. ಪೈನಾಪಲ್ ದಾದನೆ ಬೇತೆ ಫ್ಲೇವರ್ ಇಚ್ಚಿ ಬ ಪುದರ್ ಬರ ಆಪುಜಿಗೆ ಬಕ್ಕ ಫ್ಲೇವರ್ ಪೂರ ಆಲ್ವೇಸ್ ಬಾಲ್ತಂ ಪೋಯಿ ಮೀ ಮೀಯರ ಹೋಗಿ ಬಂದು ಬಾಲ್ತ ಪೋಯಿ. ನಿಗ್ ಗೊತ್ತೇಜಿ ಗೋಚಾರೇಜಿ ತಿಂತೀನಿ ನಿನ್ನ ಒಮ್ಮೆ ಉಂದ ನಿನ್ನ. ಓಕೆ ಗಾಯ್ಸ್, ನಮ್ಮ ಟೇಸ್ಟ್ ಎಂಚ ತೂಕ. ಕೋರ್ರೆ ಸಾರ್ಲ ಕನೆ ಆತ್ನು. ಸೂಪರ್. ಹ್ಞೂ ಹ್ಞೂ ಭಾಷೆ. ಜಾಸ್ತಿ ಆತ. ಓ, ಉಪ್ಪುದಾ ಅವು. ಛೇ, ನೀರು ಅಂಚೆನೆ ಪಾಡ್ಕ ನಮ್ಮ ನೆಕ್ಸ್ಟ್ ಅವ. ಲಾಸ್ಟಿಗೆ ಪಾಡ್ಕೊಂಡು ಮಾಡ್ತಾರ. ಮತ್ತೊಂದು ಸನಿಗ ಒಂದು ತಿಂದ್ರೆ ರಸಪುರ ಅಂಚೆ ನೀರು ಪಟ್ ನೀರು ರಸಪುರ. ಸೊ ಗಾಯ್ಸ್, ತಿಂದು ಪಕ್ಕ ತಿಕ್ಕ ಸುಕ್ಕ ಭಾರಿ ಮಾಡ ಭಾರಿ ಸುಖ ಆಗ್ತದೆ. ಮೂಗುಡ್ ನೀರು ಬರೋದು ಮಾತ್ರ ಭಾರಿ ಕೋರ್ ಸುಕ್ಕ, ಸಾರಿ, ಕೋರ್ ರಸ ಎಂಚ. ಸೂಪರ್ ಆತ. ಈ ತೊಪ್ಪು ಗೊತ್ತ ಒಂದಿಚ್ಚೆ. ಸೊ ನಿಗ್ಲೆ ಮಸ್ತ್ ರೆಸಿಪೀಸ್ ಐಡಿಯಾಸ್ ಬೋಟ್ನಪ್ಪ, ಇಂಗ್ಲೆ ಕಾಂಟ್ಯಾಕ್ಟ್ ಮಾಡ್ಲಾವೆ. Guys, I hope you guys are enjoy this vlog. So Bharat is now busy birthday boy. So guys, stay bye bye. So next vlog ಸಿಕ್ಕಾದ. Take care, bye bye. So wish ಮಾಡ್ಲೆ birthday ಇನ್ನ ಗುಲ್ಪೆ ಆದ birthday already May 25 ಆತಂಡ. So ಒಂದು ಇನಿ ಏತ್ ಡೇಟ್ ಪಂಡ ಏತ್ನ? ಇನಿ 9 ತಾರೀಕು ಆದ. ಸೊ 4 ತಾರೀಕು ಆದನ. ಸೊ ಒಂದು ಬ್ಲಾಗ್ ಅಪ್ಲೋಡ್ ಆಗ್ತೀನಿ 25. So thank you so much for watching. 15 ಅಂಚಿದ ಅವಸ್ಥೆ. Okay guys, thank you so much for watching. Bye bye.